ಸುತ್ತಾಕುದು ಬರ್ತೀನಿ ನಮ್ಮ ಕೂಲ ಹೋದಾತು. ಲೈನ್ ಲೈನ್ ಒಂದುಲ್ಲೇರು. ಇಂದು. ಒಂಜಿ ರೋಡ್ ತುಲೆ ಕತ್ತಲ ಕತ್ತಲ light. Guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲರು ತುಲೆ ಇತ್ತೆ ದೂರ ಪೋಂದುಲ್ಲ ಪಂಡ ಕಟೀಲಿಗೆ ಪೋಂದುಲ್ಲೆ ಪಗೇಲ್ ತುಲೆ ಮಂಗಲದೇವಿ ಕುದ್ರೊಳಿ ಆಂಡ್ ಇತ್ತೆ ಒಂಜಿ ಪಿರೊಂಜಿ ಭಾಗ್ಯ ತಿಕ್ಕಂಡು ಕಟೀಲಿಗೆ ಪೋಪುಣ. ಅಂತೂ ಇನಿ ಕಟೀಲು ಫುಲ್ ಪಗೇಲ್ ಇಡೀ ರಶ್ ಇತ್ತಿನಿಗೆ. ಇತ್ತೆ ಎಲ್ಲ ರಶ್ ಉಪ್ಪು ಅವಳು ವರಲ ವರಮಹಾಲಕ್ಷ್ಮಿ ಪೂಜೆ ಆಯ್ತಾ, ಅಂಚ ಅಲ್ಪ ಅಂತೂ ರಶ್ ಉಪ್ಪು ಪನ್ಪುಣೇನೆ ಬೊಡ್ಚಿ. ಅಂಚಿತ್ತೆ ಎಂಕೆಲ್ತ ನಾನು 8 ಗಂಟೆದ ಪೂಜೆಗೆ ಪೋಡು. ಇತ್ತೆ ಪೋ ಪೋಪುಣ್ಣಮ್ಮ ನನ್ನ ನಿಕ್ಲೆಗೆ ಅಲ್ಪಣೆ ತಿಕ್ಕುವ. ಪೋಯಿ ನಮ್ಮ ಪಿದಾಡುಗ. ವಿಡಿಯೋ ತೂಪೆದು. ಎಲ್ಲರೂ ತೋಜೇರು ರಾತ್ರಿ ಪೋಪುಣ ಅಂಚದ ರೆಡಿ ಆತೀನಿ. ಫುಲ್ ಜನ ಇಡೀ ರಾಪು ನಮ್ಮ ಕುಜಲ್ ಪೂರ ಅಂಚೋಸ್ಕರ ಶಾಲ್ ಪೂರ ಸುಂದುದು ಅವಳ ತರಕ್ ಮೀತೀನಿ ಚಂಡಿ ತರ ಕಟ್ರ ತಿಪ್ಪಾರ್ದು ಬಿಡ್ತೀನಿ. ಐಕೋಸ್ಕರ ಪೋಯಿ ನಮ್ಮ ಚಳಿ ಚಳಿ ನೆಂಚು ಪೋಪುಣ. ರಶ್ ಗಾಡಿ ಫುಲ್ ರಶ್. ಸುತ್ತಾಕುದು ಬರ್ತೀನಿ ನಮ್ಮ ಕೂಲ ಹೋದಾತು. ಲೈನ್ ಲೈನ್ ಒಂದುಲ್ಲೇರು ದೇವರ ಮೂರ್ತಲೆ ಹೊರ ಜನ ತೊಂಜಿ ಜಂಗಲ್. ಸುಲೈ ದರ್ಶನ ಮಂತ್ ಬತ್ತ ಬೋದಾದ ಜನ ಕೂತಲು ಕ್ಲಿಯರ್ ಇಜ್ಜೆ ಆಂಡಲ ಮಂತ್ ಒಂದಲ್ಲ ಇತ್ತೆ ಪೋಯಿನ ಮಂಚೆ. ಸರಿ. ಏಕಾದಶಿ ದಂಡಿ. ಮನಸ್ಸು ಫೋನ್ ಲೈನ್ ಅಂದ್ರೆ ಫುಲ್ ಉಂಟು. ಅಂಡ ಬೇಗ ಬೇಗ ಫೋನ್ ಉಂಟು ತುಂದಿಜ್ಜಿ ಬಾಪ್ ಜನ ಅಂತೂ ಇನ್ನು ಮಸ್ತ್ ಕರೆಕ್ಟ್ ವಿಡ ಉಂಟು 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 ಅಂಚ. ಇದು ಸೋಪರ್ ದಂಡಿ. ಅಂಜಿನ ಇಡೆ ಮುಟ್ಟೆ ಎತ್ಯ ಇತ್ತೆ ನನ್ನ ಪೋಯ್ ಇತ್ತೆ ಎತ್ತಿಂಡು ಇಡಿ ನನ್ನ ತುಪ್ಪ ಓ ನೀರ್ದ ಸುತ್ತದಲ್ಲ ಕೇನುಡಿ ನಂದಿನಿ ಅಲ್ಲಿ ಅದು. ಸಾಂಡು ಒಣಸ್ಪೂರ ಮಂತುದಾಂಡು ಇನಿ ಒಣಸ್ಸು ಹಾಕ್ತಿದೆ ಬಜ್ಜಿಲ್ ಅತ ಬಜ್ಜಿಲ್ಲ ಸಾಂಬಾರ್ಲ ದಾಯ ಪಂಡ ಏಕದಶಿಗೆ ಅಂಚಾತ್ ಅಂಚ ಆದಿತ್ಯ ಒಣಸ್ಪೂರ ಅದು ನನಪಿದಾಡ್ಲೆ ಚುಟ್ಟು ಮಸ್ತ್ ರಶ್ ಉಂಟು ಫುಲ್ ಮೂಲು ತುಲೆ ಅಂದ್ರೆ ನಮಗೆ ದೇವರಂಜಿ ದರ್ಶನ ಆಂಡ್ ಅವಲ ತುಯರ ಪೂಜೆ ರಶ್ ಫುಲ್ ಕರ ಇತ್ತ ಅಣ್ಣ ನಮ್ಮ ಚೂರು ತೆತ್ತದ ಪೋಯಿ ನಮ್ಮ ತುಲೆಗೆ ನನ್ನ ಮುಲ್ಪ ದೇವರ ದರ್ಶನ ಪೂರ ನಾನಂತೂ ಪೋ ಪರಿಶುಕ್ರ ಅದು ಪೋಂಡು ಇತ್ತೆ ನಾನು ಪೋಯಿನಮ್ಮ ಇಲ್ಲ ಎಂತೂ ಏತ್ ಗಂಟೆ ಅಂಡೆ ಗೊತ್ತಿ ಗಂಟೆ ಒರ್ಂಬ ಕರೀದು ನಾನು ಒರ್ಂಬ ಗಂಡ ಹಬ್ಬ ತುಲೆ ನೆನಪ ನಂಜು ಕಟೀಲಿಗೆ ಬತ್ತಾ ಇತ್ತೆ ಪೋಯಿ. ಪಾರ್ಕಿಂಗ್ ಪೋಡು ಅಲ್ಪ ಉಂಡು ಗಾಡಿ ಅಂಚಿತ್ತ ನಾನು ತೊಗೊಂಡು ಪೋಡು ಪೂರ ಕಾರ್ ಪೂರ ಉಂಡು ನಮ್ಮ ಗಾಡಿ ಒಂಜಿ ಮೂಲೆ ಉಂಡು ಇತ್ತೆ ಪೋಯಿ ಅಮ್ಮ ತಲೆ ಬರೋದಿಲ್ಲ. ಪೋಪುಂದಾನ ರೋಡ್ ಬೈದ. ಇಂದು. ಒಂಜಿ ರೋಡ್ ತುಲೆ ಕತ್ತಲ ಕತ್ತಲ ಲೈಟ್ ಇಜ್ಜಿ ದಾದ ಪೋಪೊಡಿಯೋ ಮಿಂಚಿನ ಪ್ಲೇಸ್ ತುಲೆ ಎಮ್ ಆರ್ ಪಿ ಅದ ತುಲೆ ಮಿತ್ತೆ ಎಮ್ ಆರ್ ಪಿ ಅಲ್ಲಿ ತೋಜುಂಡು. ಏರ್ಪೋರ್ಟ್. ಒಟ್ಟು ತುಲೆ ಲೈಟ್ಸ್ ಪೂರ ತುಲೆ ತುಲೆ ನೈಸ್ ಪ್ಲೇಸ್ ತುಲೆ ಏರ್ಪೋರ್ಟ್ ರೋಡ್ ತುಲೆಗೆ ಏರ್ಪೋರ್ಟ್ ತೋಜುಂಡು. ಮುಲ್ತಲೆ ಒಂಜಿ ಒಂಜಿ ಇಲ್ಲಿಜ್ಜಿ ಲೈಟಿಂಗ್ಸ್ ಲೈಟ್ ಒಂಜಿ ಉಂಡು ಅಲ್ಪ ಇದಾನು ಇತ್ತೆ ಇಲ್ಲಿಗೆ ಪೋಡಿಗೆ ಪೋನಾಗ ಒತ್ತೆಟ್ಟು ಪಂಡ. ಮೂರು ಕೆಲವು ಕಡೆ ಎಲ್ಲಿ ಉಂಟು ಮನ ಒಂಚೂರು ಲೈಟ್ ಇಜ್ಜಿ ಮಾತ್ರ ಕೆಲವು ತಿಕ್ಕಡು ಮಾತ್ರ. ರೋಡ್ ಭಯಂಕರ. ಒಂದು ರೋಡ್ ಇದೆ. ದಬ್ಬಣದ ದೇವಸ್ಥಾನ ಉಂಟು. ಎತ್ಯ ಇಲ್ಲಗ ಅವಳ ನಮ್ಮ ರೋಡ್ ತೀಯರ ತೆಂಚೆತ್ತಿನದು ಪೋಣಗಳಂಚೆ ಮುಲ್ತು ಬೇಗ ಪೋತ ಪಣ ಎತ್ತು ಎನ್ಮ ಮಂಡೆ ಒಂಜಿ ಎಲ್ಲರ ಮುಲ್ತು ಪಿದಾಡ್ದ. ಆಂಡ ಬುಕ್ಕದಾದ ಗೊತ್ತೇನೆ ಬಚ್ಪೆಗಣಗ ನಮ್ಗೆ ಗೊತ್ತಿಲ್ಲ ಇಜ್ಜನ. ಬಚ್ಪೆರ್ದು ಬುಕ್ಕ ತನಗ ರೋಡ್ ಸರಿ ಮನ್ಪು ಅಂಚೆ ಪೋಪುಜಿ. ಬುಕ್ಕ ಇಂಚಿಡ್ದ ಅದು ಪೋಯಿನ ಒಂಜಿ ರೋಡ್ ಎಂಕ್ ಗೊತ್ತಿಜ್ಜಿ ಕರೆಕ್ಟ್. ಜುಲೈ ಹಿಡ್ದು ಅದು ಪೋದು ಎತ್ತಿನಾಗ ಲೇಟ್ ಅಂಡ್ ಪಿರ ಬಣ್ಣಗಳಂಚೇನೆ ಲೇಟ್ ಅಂಡ್ ತುಯರದ. ಅವು ರೋಡ್ ಫುಲ್ ತೂತಾರದು ಇಡೀ ಓ ಲೈಟ್ ಪೂರ ಜನ ಒಂಥರ ಕತ್ತಲೆ ಕತ್ತಲೆ ಅದು. ಒರಿಯರೆ ಬಾಪ ಆರಂತ ಬಂದು ಅಂಚ ತುಲೆ ನೆನಪಂದೆ ಒಂಜಿ ದೇವರ ಡೇಗಲ ಪೋಯೆ. ಅವಳ ಕಟೀಲು ಪೋಡು ನಾನು ಮಸ್ತ್ ದಿನ ಅಂಚ ಇನ್ನೊಂಜಿ ತಿಕ್ಕಡ್ ಭಾಗ್ಯ. ಬೋ ಜನ ಪಂಡ ಜನ, ಅಬ್ಬಾ, ಫುಲ್ ದೇವೆರ್ನಂತೂ ಉಲೈ ಮನ್ಪುಣೆ ಬಡ್ಚು. ಒಂದು ಒಂಚೂರು ಪೊರ್ತು ಮಾತು ತೇರ್ತೀನಿ ಅಪ್ಪ ಆತು ಜನ ಇತ್ತೇರು. ಯಪ್ಪ, ಒಣಸ್ ಸ್ವಲ್ಪ ಲಂಚಿನ ಒಣಸಿಜ್ಜ ನೀನು ಏಕಾದಶಿಗೆ ಅದು. ಅಂಚ ಅದು ಬಜಿಲ್ ಬುಕ್ಕ ಉಂದು ಇತ್ತೀನಿ ಸಾಂಬಾರು. ಅಂಚ ಬುಕ್ಕ ಒಂಜಿ ಪಾಯಸ ಇತ್ತುಂಡು, ಎಡ್ಡೆ ಇತ್ತಿನ. ಅಂಚ ಅದು ಇತ್ತೆ ನನ ತುಲೆ ಕಾಂಡೆಲ ಪೋಯ್ ಪೋಯ್ತು ಬಚ್ಚಿದ್ ಪೋಂಡು ರೆಸ್ಟ್ ಮನ್ಪೊಡಿತ್ತೆ ಪೋದು. ಕುಜಲ್ ಪೂರ ಚಿಕ್ಕದು ಪುಂಡು ದಾಯ ಪಂಡ ಯಾನ್ ತರಕ್ ಮೀದು ಅಂಚೆನೆ ಬುಕ್ಕ ಕ್ಲಿಪ್ ಆಡೊಂದು ಪೋಯಿನ. ಅಂಚ ಅದು ನಿಮ್ದು ಯಾನ್ ಗಾಡ್ಡ್ ಬಣ್ಣಗ ಕುಜಲ್ ಇದು ಯಾಲ್ ಆಪುಂಡತ, ಐಕೋಸ್ಕರ ಪಾಡ್ದೀನಿ. ಬುಕ್ಕ ರಾಪುಂಡು ನಮ್ಮಗ್ ಪಿರ ಉಡುದು ಐಕ್ ಅಂಚೆನೆ ಇತ್ತೆ ನನ ನನ್ನ ಇತ್ತೆ ಡ್ರೆಸ್ ಪೂರ ಚೇಂಜ್ ಮಂತುದು ಇಷ್ಟು ಮನ್ಪುನಿ. ಅಂಚೆನೆ ನಿಕ್ಲೆಗ್ಲ ವಿಡಿಯೋ ಇಷ್ಟ please subscribe, like, share. Bye.